ಅರಿಗಿನ ಸೇರ್ಲ ಮಾಡ್ಬೋದು ಪಿಕ್ಕಿ ಒಂದು ನಮ್ಮ ಇತ್ತ ಫ್ಲೋಕ್ ಬೈದ ಫ್ಲೋಕ್ ಫಸ್ಟ್ ಟೈಮ್ ಫ್ಲೋಟ್ ಬೈದ ಇತ್ತ ಫ್ಲೋಕ್ ಬತ್ತ ಶೋ ಕುಡು ಮುಲ್ಪ ಕುಲ್ದ ಸೀಟಿಂಗ್ ಅರೇಂಜ್ಮೆಂಟ್ ಬಾರಿ ಶೋ ಕುಡು ಅತ್ತೆ ಸರಿ ಇಲ್ಲ Hey guys, welcome back to Mavita Tulu Vlogs channel. ನಮ್ಮ ಬೈದ ಇತ್ತ ನಮ್ಮ ಆರ್ಡರ್ ಮಾಡ್ತಾರೆ ಫುಲ್ ರೆಡಿ ಆಗಿರ್ಲಿರು ಲಾಸ್ಟ್ ವ್ಲಾಗ್ ಉಡ್ತುದಿತ್ತು ಮಸ್ತ್ ಐಟಮ್ಸ್ ಇರ್ತೇನೆ ಈ ಸಲ ಇಲ್ಲ ಮಾತಾ ಮಸ್ತ್ ಐಟಮ್ಸ್ ಮಾಡ್ತಾರೆ ಒಂದು ಈ ಸಲದ ಚಿಕನ್ ನಾನ್ ವೆಜ್ ಆಕ್ಚುಲಿ ಫ್ರೈಡ್ ಚಿಕನ್ ಬಟರ್ ಗಾರ್ಲಿಕ್ ಬಟರ್ ಗಾರ್ಲಿಕ್ ಮಾತ್ರ ಮಾಡ್ತಾರೆ ಗೊತ್ತಿತ್ತು ಮತ್ತೆ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಮಾತ್ರ ಬಾರಿ ಒಳ್ಳೆ ಮ್ಯೂಸಿಕ್ ಮೂಲ್ ಫೋಟೋ ಶೂಟ್ ಲಾ ಒಂದೊಂದಪ್ಪ ಅಂದಿಯಾ ಮೂಲು ಪನೋಡು ಪಂಡ ಬಾರಿ ಲಾಯ್ಕ್ ದ ಸ್ಪೇಸ್ ಬಾರಿ ಶೋಕ ಮಾತ್ರ ಮುಲ್ಪ ಇನ್ನು ಇಂಕೊಲು ಔಟ್ ಸೈಡ್ ಹೋಗ್ಬೋಡು ಗೈಸ್ ನಿಕ್ಲೆಗ್ ಹೋಗ್ಬೋಡು ಪನ್ಲೆ ಮೂಲ ಆರ್ಡರ್ ಮಾಡ್ತಂದಿಲ್ಲ ಕೆಬ್ಬಾಬಾ ನೇಹ ಅಲ್ಲಿ ಒಂದ್ ಆಡ್ ಮಾಡ್ತೀಯಾ ಸ್ವಲ್ಪ ಮಿತ್ತಲೊಂದು ತಿರ್ತಲೊಂದು ಎಂಗಾನ ರಕ್ತನ ಮುಂಬೈ ಹೋದೇರು ಸೀಮಾನ ಅಣ್ಣರು ಎಂಕ್ಲಾಗಿತ್ತ ದಾದ ಮಾಂಚಸ್ ಬೈತಂಡೆ ಯಾನ್ಲ ಪಿಟ್ಟಿಲ್ಲ ತಿನ್ಪುಣಿ ಆಯ್ತಾ ದಾದೊಂದು ಒಂದು ಮ್ಯಾನ್ಸೋ ನಬಕ್ಕೊಂದು ಸೂಪು ಚಿಕನ್ ಮಾತೆಕ್ಲ ಕೊಡ್ತೇವೆ ಪಾಡ್ರೆ ಕೊಡ್ತಿರತ್ತೆ ಮಾಡ್ರೆ ಗಲಾಟೆ ಮಲ್ಪೆ ಗಲಾಟೆ ಪೀಸಸ್ ಬಂದಿದೆ ನಮಗೆ ಎಂತ ಮ್ಯಾನ್ಸಸ್ ಎಂತ ಫ್ರೈಡ್ ಎಂತ ಇದು ಇದು ಮೋಮೋಸ್ ಫ್ರೈಡ್ ಏತು ಬಗೆ ಅಂದ್ರೆ 4 ಬಗೆ ಅಂಡಿಡೆಗ್ 4ನೇ ಬಗೆ ಏತು ಯಾನ್ ತಿನ್ಪುನ ಒಂಜಿ ಬೈದು ನಂಗೆ ಅಂಚ ಬೋಡೆ ಬಂದಿತ್ತು ಬೋಡಿ ಲಾಲಿ ಲಾಲಿಲ್ಲ ಬರಡಿ ಬಾಲ್ಸ್ ಬರ್ತದೆ ಜ್ಯೂಸ್ ಬಂದಿದೆ ಜ್ಯೂಸ್ ಇಲ್ಲಿ ಕೌಂಟಿಂಗ್ ಆಗ್ತಾ ಉಂಟು ಮಕ್ಕಳೇ ಕೌಂಟ್ ಮಾಡ್ಕೊಂಡಿಲ್ಲ ಸಿಕ್ಕಿನ ಪುಂಡಿ ಫೋಟೋ ಸೀರಿಯಸ್ ಕಾನ್ವರ್ಸೇಷನ್ ಒಂದೊಂದು ದಾದ ಮಾತಾಗೆ ತೊಂದ್ರೆ ಸೊ ಇಂಕಲ್ ಐಸ್ ಕ್ರೀಮ್ ಬರ್ತದೆ ಫೈನಲ್ ಡೆಸರ್ಟ್ ವಾವ್ ವಾಟ್ ಎ ನೈಸ್ ನನ್ನ ಉದು ಮಜಾ ತಿಂದು ನನ್ನ ಇಲ್ಲಾಗ ಸವಾರಿ ಎಂಕ ಬಾರಿ ಲಾಯ್ಕ್ ದ ಸೇಮ್ ಆಸ್ ಚಾಕ್ಲೇಟ್ ಬೆಲ್ಜಿಯಂ ಚಾಕ್ಲೇಟ್ ಕಂಪನಿ ಬಂದ ಬಾರಿ ಶೋಕು ಒಂದೇ ಪಿಂಡಿ ಕೊಡ್ಲೆ ಸಹಾಯಧನ ಎಂಕನ ಕತೆ ಮತ್ತ ಪಾತ್ರದ ಮಾತಾಡು ಮೂಲು ಒಂಜಿ ಫೋಟೋ ಲಾಗೆತ್ತ ನಮ್ಮ ಅಂಚ ಮೂಲು ಚೇರ್ ಮತ್ತ ಹೊಡ್ದದಿತ್ತೆ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ಲಾಸ್ಟ್ ಹಾಗೆ ನಾವು ಐಸ್ ಕ್ರೀಮ್ ತಿಂತ ಚಂದ ಮಾಡಿ ತಿಂತೆ ಎನ್ನ ವಿಬ್ಬ ಅಂದು ಪೊಸ್ಸಿನ ಪುರ ಒಂದು ನಿಮಿಷ ಥ್ಯಾಂಕ್ ಯು ಸೋ ಮಚ್ ಸೋ ಸ್ಯಾಡ್ ಬರೀ ಪೋಸ್ಟ್ ಇಡ್ಬೋದು ಫುಡ್ ಮಾತಾಡ್ತೇನೆ ಮಾತಾಡ ಶೋಕ್ ಇತ್ತು ಆಂಬಿಯನ್ಸ್ ಫಸ್ಟ್ ಕ್ಲಾಸ್ ಸ್ಪೇಸ್ ಔಟ್ಡೋರ್ ಫುಲ್ ಡಿನ್ನರ್ ಮಾಡ್ತೀನಿ ಬೊಕ ಸ್ಪೇಸ್ ಶೋಕ್ ಇತ್ತಂಡ ಒಂಜಿ ಫ್ಯಾಮಿಲಿ ಬತ್ ಕುಲ್ನೆಲ್ಲ ಮಸ್ತ್ ಶೋಕ್ ಆಪುಂಡು ಔಟ್ ಸೈಡ್ ಕುಲ್ದು ಮಸ್ತ್ ಎಡ್ಡೆ ಇತ್ತೇನೆ ಇಂಕ್ಲೆಗ್ ಒಂಜಿ ಫೋಟೋ ಲಾಗ್ ಎತ್ತು ಕೊರಿಯರ್ ಅಂಚ ಬೊಕ ಒಂದು ಬ್ಯಾಕ್ ಗ್ರೌಂಡ್ ಇಂಚ ತೋಜುನು ಒಂದು ಪ್ಲೇಸ್ ಸುಲ್ತಾನ್ ಬತ್ತರಿಗೆ ಒಂದು ಇಂಚಿ ಬತ್ತನ್ನ ಪ್ಲೇಸ್ ತಿಕ್ಕೊಂಡು ಇತ್ತ ನಮ್ಮ ಇಲ್ಲ ಪೋಕು
ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಬಾಯ್ ಬಾಯ್. ಮಿತ್ತಂಪ್ಲೆ ಇನ್ಸೆನ್ಸ ಮಂತ್ಲಿ ಫ್ಲಾಶ್ ಆನ್ ಮಾಡಿ ಹೀಗೆ ಮಾಡಿ ಫ್ಲಾಶ್ ಕೆಳಗೆ ಮಾಡಿ ಮತ್ತೆ ಪುನಃ ವಿಡಿಯೋ ಬರಂದಿದ್ದು ಮಾರೆ ದಾರೆ ಸಾಂಗ್ ಲಿರಿಕ್ಸ್ ಯಾವತ್ತಿಗೆ ನಿನ್ನ ಬಾಯ್ ಬಾಯ್.